ಟ್ರೈನ್ ಬರುವ ರೆಡಿಯಾ ಬಲ್ಪೇರೆ ಖಾಲಿ ಚಿಪ್ಸ್ ತಿಂದ್ರೆ ಬೈದೀನಿ ಜೋಕು ಲೆಕ್ಕ. ಅಥವಾ ಸಿದ್ದೆ ರೀಚ್ ಆತ 4:30ಗೆ. ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೆಲ್ಲರು ಮಾತೆಲ್ಲ ಸೌಖ್ಯ, ನನಗೆ ಮಸ್ತ್ ಸೌಖ್ಯಲ್ಲ. ಇನ್ನಿ ಎಂಕಲು ಬ್ಯಾಂಗ್ಳೂರು ಪಿದಾಡ್ನಿ. ಸೊ ಇನ್ನಿ 4 PM ಟ್ರೈನ್ ಉಂಟು ಬ್ಯಾಂಗ್ಳೂರಿಗೂ. ಫಸ್ಟಕ್ಕಿಂತ ಎಂಕಲ್ಲ ಅಜ್ಜಿಲ್ಲ ಮಂಡ್ಯ ಬೋದು, ನೆಕ್ಸ್ಟ್ ಬ್ಯಾಂಗ್ಳೂರು ಬೋಡೋದಿಲ್ಲ. ಡೈರೆಕ್ಟ್ ಸಡನ್ ಬ್ಯಾಂಗ್ಳೂರು ಪಿದಾಡಿಯ ಬಣ್ಣ ಲಾಕ್ ಫುಲ್ ತುಲೆ ನಿಲ್ಲೆ ಗೊತ್ತಾಗ್ಬಿಡು. ಅಂಚನೆ ನಾನು ಮಾಮಿ ಮೇರು ಭೂಮಿ 4 ಜನ ಅಲ್ಲ ಈ ಸರಿ ಪಿದ್ದಾಡ್ನಿ. ಏನಕ್ಕೆ ಪಂಡ ಅಕಲ್ಲ ಬ್ಯಾಂಗ್ಳೂರು ತೂದಿತ್ತೀರ ಅಂಚದು ಹೋಗಿ ಬಂದ ಸಡನ್ ಅದು ಡಿಸೈಡ್ ಆಯ್ನಿ. ಮೇರ್ ಹೊರ ಬರ್ಪೂಜಿ ಬಂದು ಸಡನ್ ಫೈನಲಿ ಹೋಗಿ ನಾಳೆ ಮಾತೆಲ್ಲ ಆಯ್ತು. ಎಂಕು 2 ಜನ ನಡ ತುಂಬಿಲ್ಲ. 4 ಗಂಟೆದಲ್ಲೇ ರೈಲ್ವೆ ಸ್ಟೇಷನ್ ಇಟ್ಕೊಡು ಮುಕ್ಮಲ್ ಬರ್ದು ಫೋನಾಗ ಹಾಕ್ಲದ 2:45 ಯಾನು ಭೂಮಿ ನಡ್ತೋಗ್ಬೇಕು. ಅಕ್ಕಲು ಬೈಕಲ್ಲಿ ಬರೋದಿಲ್ಲ. ದಯಪಣ ಎಂಕಲ ಲಗೇಜ್ ಉಂಡು, ಒಂದೊಂದು ಡ್ರೆಸ್ ಪಾತೊಂದ ಓಪನ್ ಬರ್ಕೊಂಡು ಜಾಸ್ತಿ ದಿನ ಎರನೆಲ್ಲ ಸ್ಟೇ ಮಲ್ಪುಜ ಅಂಚಾದ ತಪ್ಪಿದ್ದಾಡ್ನಿ. ಓಕೆ ಗೈಸ್, ಎಂಬಕ್ಬೋದು ಲಾಂಗ್ ಕಂಟಿನ್ಯೂ ಅಂತ ದುಂಬು ಲಾಗ್ಸ್ ಮತ್ತು ಮಲ್ಪೇರಾಪಜಿ. ಬಾಯ್ ಗೈಸ್. ಇತ್ತೈತಿ ನಮ್ಮ ರೈಲ್ವೆ ಸ್ಟೇಷನ್ ಬತ್ತ 4 ಗಂಟೆಗೆ ಟ್ರೈನ್ ಇಪ್ಪುನ ಚದ ನಮ್ಮ ಟೈಮ್ ಪಾಸ್ ಮಲ್ತೊಂದಿಲ್ಲ. ಇತ್ತ ಬತ್ತೀನಿ ನಮ್ಮ ಮೇಲಲ್ಪ ಕುಸೋಂದೇರು ನಮ್ಮ ಒಂಚೂರು ವಾಶ್ರೂಮ್ ಪೂರ ಹೋದು ಪೋನ ಸರಿ ಹಾಪುಣತ ಚದಿಡಿ ಹೋಯ್ದ ಪೋನ ಕೊಂತ ತಿಂಡಿ ಮತಕ್ಕೆ ತೊಂಡ ರೈಲ್ವೆ ಸ್ಟೇಷನ್ ಪಂಡ ರೈಲುದು ಲೈ ಕೂತೊಂದು ಟೈಮ್ ಪಾಸ್ ಮಲ್ಪಾರ ಹಾಪುಣತ ಬಂದು ಫುಲ್ಲಿ ನಡೆ ಪೂರ ಅವಡ ಒಂಚೂರು ಹೆಂಗೆ ಪರಮ ಅಂದ ಚಪ್ಪ ಅವಳು ಇಚ್ಚಿಗೆ ಚುಕೊಂಡ್ ಚುಪ ಸೋನ್ ಬ್ಯಾಂಗ್ಳೂರು ತಿರ್ಗಿ ಬರ ಭಯಂಕರ. 8 ಗಂಟೆ ಟ್ರೈನ್, 4 ಗಂಟೆ. ಖುಷಿಯಾ? ಚಿಂತೆ ಇಲ್ಲ ಗಲಿ ನಾಯಿ 4 ಕುಚ್ಚಿ 4 ಇಟ್ಟೊಂದು ಟ್ರೈನ್ ಬರೋದು. ತಿಂದ್ರೆ ಬೈದೀನಿ ಜೋಕು ಲೆಕ್ಕ. ಚಿಪ್ಸ್ ತಿಂದು ಹಂಗೆ ಪೂಜೆ ಏನು ಓಲುಂಡು ಟ್ರೈನ್ ಇದೆರಡು ಅವು ಮೈ ಟ್ರೈನ್ ಏನು ಉಂಡತ್ತ ಅವಿ ಲೈವ್ ಟ್ರೈನ್ ಅವತ್ತು ಖಾಲಿ ಮೈ ಟ್ರೈನ್ ಏನೆಲ್ಲ ಬರ್ತದೆ ಅದಲ್ಲ. ಟ್ರೈನ್ ಬರುವ ರೆಡಿಯಾ ಬಲ್ಪೇರೆ ಬಾರ್ಕು ರೋಲು ನಮ್ಮನ್ನ ನೆಕ್ಸ್ಟ್ ಟ್ರೈನ್
ಟ್ರೈನ್ ಬರುವಂಥ ಸಮಯ ಉಂಡು 4 ಗಂಟೆ ಬರ್ಕೊಂಡು ಅಂದಿತ್ತುಂಡು 4:10 ಇಜ್ಜಿ ನನ್ನ ತೋಡು ಬ್ಯಾಂಗ್ಳೂರು ಹೋಗ್ಬೋದು ಟ್ರೈನ್ ಫಸ್ಟ್ ಮಂಡ್ಯ ಪೋಡೊಂದುಲ್ಲ ಅಜ್ಜಿಲ್ಲ ಹೋದು ನೆಕ್ಸ್ಟ್ ಬ್ಯಾಂಗ್ಳೂರು ಪೋಡೊಂದುಲ್ಲ ಸೊ ஒரு ಜನಕ್ಕೆ ತೊಂದರೆ 4 ಗಂಟೆ ಬರ್ಕೊಂಡು ಟ್ರೈನ್ 4:10 ಇಜ್ಜಿ ಬರ್ಕೊಂಡು ಒಂದು 20 ಇಂಚ್ ಪಣೊಂದಿಲ್ಲ ಬಟ್ 10 ಇಜ್ಜಿ ನಿಜ ನೋಡ್ಬ್ರ ಕಜ್ಜೆ ಟೆಂಪಲ್ ಹೊರ ಬರ್ಸರ್ಪುಂಡು ಹೊರದುಂಬ ಬರ್ಪುಂಡು ಹೊರ ಬರ್ಸರ್ಪುಂಡು ಹೊರದುಂಬ ಬರ್ಪುಂಡು ಏನು ಅಂದಿಚ್ಚು ವೆದರ್ಲ ಸರಿ ಉರಿಶೇಕೆ ಅವನುಂಡು ಕರ್ಪಿಂಚು ಟ್ರೈನ್ ದಂಡ ಆರಾಮ್ಸೆ ಕುಲ್ದ ಫುಲ್ ಸೀಟ್ ಖಾಲಿ ಉಂಡು ಮೇರ್ ಬಾರಿ ಮಕ್ಕರ್ ಮಂತೊಂದಿದ್ದೇರು ಮುರ್ಚಿ ಪ್ಲೀಸ್ ಮಾ ಮೇರ್ ಬಾರಿ ಮಕ್ಕರ್ ಮಂತೊಂದಿತ್ತೇರು ಜನರಲ್ ಸೀಟ್ ಇಜ್ಜಿ ಕುಲ್ಲೊಂದು ಪೋಡು ಚೆತ್ತೊಂದು ಪೋಡು ನಿಗಲೊಂದು ಇತ್ತೆ ಖಾಲಿ ಸೀಟ್ ಲಾಯಕ್ ಸಿಕ್ಕದಂಗಿತ್ತೆ ಹೊರ ಮಂಡ್ಯ ಅಂತ ಎದುರ್ಕೊನದ ಖಂಡಿತ ಒಂಜಿ ತೊಟ್ಟೆ ತಕ್ಕರ ಕುಲ್ದಿನ್ನೆಟೆ ಆತ ಈ ಪುಚ್ಚನ್ ಮಿಸ್ ಮಲ್ಪೋರ ಮಾಮಿ ಪುಚ್ಚೆನ ಇಲ್ಪುರ ಎನ್ನುಂಡ ಈಗ ಎರೆನೆನ್ನುಂಡು ಜಾಸ್ತಿ ಎರೆನೆನ್ನುಂಡು ಹೂ ಪುಚ್ಚೆ ಆತ ಇಟ್ಟು ಹೂ ಪುಚ್ಚೆ ಅಲ್ಲ ಪುಚ್ಚೆ ನೋಡುದ ನಾಯಿಗೆ ಹೂವಿನ ನಾಯಿ ಹೂವಿ ಎಂಚಿನ ನಾಯಿಗೆ ಬಹುಮಾನ ಆಗ್ತೀನಿ ಓ ನಾಯಿ ಎನ್ನುಂಟಲ್ಲೇ ಬೇಗ ಇಟ್ಲ ಮಾಸಿಗೆ ಮುಂದೆ ಮಳೆ ಆಗ್ತದೆ ಅವು ಬಿಡ್ಲೆ ಅವು ಬೊಕ್ಕ ನಿಮಿಷ ಕುಕುರ ಮೇರ್ತದ ಅದಕ್ಕೆ ಪ್ರಸಂಗ ಆಗ್ತದೆ ಬುಡ್ಡೆ ಬೋಡು ಆ ಕುಲ್ಲಾಡೆ ಬಸ್ ಟ್ರೈನ್ ಪೋಣ ಹೆಂಗೆ ಗೊತ್ತಿತ್ತು ಹೊರನೆ ಪೋಪು ನಾವು ಬಸ್ ಲೈಟ್ ಬಿಟ್ಟಾರ ಟ್ರೈನ್ ಎಲ್ಲ ಖಾಲಿ ಅಲ್ಲಾಡು ಬಂದ ಗೆತ್ತಿ ದಾಡು ಬತ್ತ ಇಷ್ಟು ನಂಗೆ ಮರಲಲ್ಲ ಕಾತ ಮತ್ತಿನ ಎರಡು ಮೂಲಿಗೆ ತೊಂದಲಿ ಪರೋಟ ಉನ್ ಮತ್ತು ಧರ್ಮ ಪಲಾವ್ ಮತ್ತು ದಾಳಿ ಸಾರು ಪುರ ಬರ್ತಿದ್ವಿ ಚಿಕನ್ ಬಿರಿಯಾನಿ ಪಕ್ಕ ಅಂಚಪುರ ಪರೋಟ ಆಯ್ತೊಟ್ಟು ಅಮ್ಮ ಒಂಥರ ಮನಸ್ಸಿಪ್ಪನ್ ಲೆಕ್ಕ ಮನೆ ಪಕ್ಕ ನಲ್ಲಿಪ್ಪುನು ಪೋಯಿಂದು ಅನ್ನ ಪೊಸತ್ತು ಮಾಟೆ ಪುರಕ್ಕೆ ತಂದಿದ್ದು ವೈದ್ಯರು ಗಾಯಿ ಪೋಡು ತೂತಜ್ಪಾಲೆ ಮಾಟೆಯಲ್ಲಿ ಹೊರಕೊಡೆ ಕ್ಯಾನ್ಸಲ್ ಅಂಡ್ ಬಾರಿ ಬೇಜಾರಂಡ್ ಪೊಜ್ಜೆ ತೋನಿ ಒಡ್ಡೆ ದೂರ ಹೋಗಿ ಮಾಡೋ ದಸ್ಸಿನ ಬಂಜು ಇಲ್ಲಿದು ಒಂದು ಎಲ್ಲ ಗಾಳಿ ಉಂಟು ಅನ್ನಡಿ ಏನು ಅಣ್ಣೆ ದೂರ ಬಲ್ಪೂಜೆ ಅಣ್ಣೆ ಅವಸ್ಥೆ ಇತ್ತು ಹೋಯ್ತು ಪೂಜೆ ತೊಗೊಂಡೇರು ನಾನು ಅಲ್ಪ ಪ್ಲೇಸ್ ಆಡ್ನ ಅಲ್ಪನೇ ಮಂಡೆ ಅಂಚ ದೀವರ್ಚಬೇಕು ಮಂಡೆ ಬೇನೆ ಶುರು ಕಾಂಡೆ ಕೂಡ ಟ್ರೈನ್ ಪಿದಣ್ಣ ಮುಲ್ಕಿದು ಸ್ಟಾಪ್ ಇಕ್ಕಿನಿ ಕೂಡ ಪಿದಂಡು ಕೋರಿಕಾಯಿ ಮಲ್ಪನಗಳು ಬರೊಂದುಲ್ಲೇರು ಉಂತಾವೆ ಅವೇನಂದು ತಿನ್ಕೊಂಡು ಓಲ್ಕೊಂಡಲ್ಲ ಹುಡುಕು ಜರತೀರಿ ನಾವು ಕಚ್ಚಿನ ಅವಿ ಅರ್ಧ ತೊಟ್ಟೆ ದಗ್ಗದ್ದು ಸಿಸಿ ಕ್ಯಾಮರದಿ ಇಟ್ಟಿರೋಳು ಏತ್ ದಕ್ವರಾತು ಫೈನ್ ಏತ್ ದಕ್ವರಾತು ಫೈನ್ ಬಾಕಿ ನಮ್ಮನೆ ಟ್ರೈನ್ ಅರ್ಧ ಗಂಟೆ ಉಂಟು ಅರ್ಧಗೋಸ್ಕರ ಇದು ಬರ್ತದೆ ಚೂರೇ ಚೂರು ಅದಕ್ಕೋಸ್ಕರ ಉಂಟಾಯಿ
ಅವು ಪಂಡ ಮೆಲ್ಲ ಪವರ್ ಎಪ್ಪುಂಡಿ ಆಗಲಿ ಟೈಮಿಂಗ್ ಸೀತೆ ಎಪ್ಪುಂಡಿ ಮುಟ್ಟುಂಡಿ ಏತ್ ಬೇಗ ಮುಟ್ಟೋಲಿ ಅದ ಬೋರ್ಡ್ ಟೈಮ್ ವೇಸ್ಟ್ ಅದ ಅಯ್ಯೋ ದೇವ ಜನ ಐತೆ ಅಲ್ಲ ಇಜ್ಜಿ ಸುಬ್ರಹ್ಮಣ್ಯ ಪುರ ಜನ ಪೇರು ತಾಯ್ಕೊಂಡಮ್ಮ ತಾಯ್ಕೊಂಡ ಲೈಕ್ ಎತ್ತನ ಬೋಡು ಫುಡ್ ಪಸಂಬ ಇದ ಮೇರೆಗೆ ಬಳಸಿ ಕೊಡ್ಕೊಂಡು ಬಡಾಪುಂಡು ಮೂಲವಲು ಪ್ಲೇಟ್ ತಿಕ್ಕೊಂಡು ಅಮ್ಮ ತಾಯಿ ಮಿಕ್ಸೇಕಮ್ಮ ಊಟಕ್ಕಮ್ಮ ಟಿಫಿನ್ ಉಂಡು ಮೇರೆ ಪಾಡ್ಕೊಡು ಬಡಾಪುಂಗೆ ಪಾತ್ರ ನಾನು ದೇವರೇ ಇಲ್ಲದ ಪಲಾವ್ ಬೆಸ್ಟಾ ಇಲ್ಲದನೆ ಪಲಾವ್ ಅವತ್ತ ಹೋಗ ಕಡೆ ನಿಮಗೂ ರಡ್ಸ ನೋವು ಒಂದಿಲ್ಲ ನೆಕ್ಸ್ಟ್ ಹೆಂಗಳು ನೋಡು ಮುಖ ನಾಯಿ ಬಿಟ್ಟು ಏರ್ನಾ ಎಲ್ಲ ಜೇದೇರು ಮಿತ್ ಮೊಗಲ್ ಜೇದು ಮೇರ್ ಜೇದೇರು ಮೊಗಲ್ ಮೂಲ್ ಜೇದೇರು ಅನ್ಮೂಲ್ ಜೇದಾರ ಅವನು ಸೇವರ್ತಿ सुब्रमण्य मत बरनगर तेजे परची उंडू जे जोरले बक्क उक्क सीट लयची धालायची ಕಾಂಡೆನ ಲಾರೆಕ್ಕಿಂಚ ಬರ್ತೀನಿ ಮತ್ತು ಪಕ್ಕ ಏರ್ ಲಕ್ಕೊಂಡು ಒಂದತ್ತು ಕಾಂಡೆ ಕೊಟ್ಟು ಗಿಡ್ಡಲ್ಲಿದ್ರೆ ಇರ್ತೀನ ನಾಳೆಗೆ ಮಂಡಿಗೆ ಚಾಕೊಂಡು ಅಂತ ಗೊತ್ತಲ್ಪ ರೆಸ್ಟ್ ಮಾಡ್ತೀವಿ ರೆಸ್ಟ್ ಮಾಡಿಕೊಂಡು ಭತ್ತ ತಿಂಡಿ ನಾಟ ಮಾಡ್ಬೋದು ಬೈ ಡೇಸ್ ಚಿಪ್ಪು ನಿದ್ರೆ ಗುಡ್ ನೈಟ್ ನಿದ್ರೆಯಲ್ಲಿ ಚಿಕ್ಕ ಮಾನಿಗೆ ಅಲ್ಲಿ ಯೋಚನೆ ಮಾಡಿಕೊಂಡು ನನಗೆ ಮುಟ್ಟುವ ರೀಚಾತ 4:30ಗೆ ಚಿಬು ಅಜ್ಜಿ ಅಜ್ಜಿ ಅಯ್ಯೋ പോയി ಎಂಚಾಂಡು ಫೈನಲಿ ಮಂಡ್ಯ ವತ್ತಲು ಎಂಚಾಂಡು ಇವಾಗ ಚಳಿ ಹತ್ತನ್ವಾರ ಚಳಿ ತುಲೆ ಎಂಚುಂಡು ಚಳಿ ಮಂಡ್ಯ ನಿಂಗಳು ಬತ್ತಿನ ಟ್ರೈನ್ ಪಿದಂಡು ಬೋಡ ಮಾರೆ ಏಪಲ್ ಎಂಗಳು 6 ಗಂಟೆ ಬರ್ತು ಬರ್ತೀನಿ ಈ ಸರಿ ಬೇಗ 4
ಏನ ಚಪತ್ತದು ಚಪೋಡು ಅಡಿಬೋಡು ದಮ್ ನೆಟ್ಟು ಪೂರ ಪೋಂದಿತ್ತೇರಿತ್ತೆ ಪೂರ ಬಂದು ಮಂದಿರು ಎಂಕಲ್ ಪೋಪು ಜ ಅಲ್ವಾ ಆಶ್ರಮ ಒಂದು ಮತ್ತೆ ಇಪ್ಪಡು ಇಂಚ ಅಲ್ಪ ಪೋಂದಿಲ್ದಿರ ತಂಚ ಪೋ ನೆಟ್ಟೆಡು ಹೋದು ಅಂಚೆಡು ಬರೋಡು ಕಂಡಪಟ್ಟೆ ಚಳಿ ಮೂಲು ವಾರ ಮನೆಗೆ ಚಳಿ ಮಾರೆ ಎಂಕಲ್ ಊರುಡು 1% ಇಜ್ಜಿನದ ಚಳಿ ಬಾ ಏನು ಶೀತ ಪೂರ ಶುರು ಆಗ್ತದೆ ಮಾರೆ ಶೀತನೇ ಇದ್ದೀಜಿಗೆ ಶೀತ ಶುರು ಆಗ್ತಲ್ಲ ಒಂಜಿ ಚೂರು ಜೇದಿಜ ಒಂಜಿ ಚೂರು ಪೊರ್ತುಲ ನಿದ್ರೆ ಆಗ್ತದೆ ಚೂರು ನಿದ್ರೆ ಎತ್ತಿಜೆ ಏನು ಇಂಕ ಜಪ್ಪರ್ ಲಾಯ್ಕಿತ್ತು ನಂಡಲ್ಲಿ ಇಂಕ ಕಾರ್ ನೀಡ್ರೆ ಜಾಗಿತ್ತಿಜೆ ಅಂಚಾಕ ನಿದ್ರೆನೇ ಬರೋ ನಿಜ ಅಂತ ಬೇಗ ನಾಲಾರೆಕ್ ದಾದ ಒಂದರ ಟೆನ್ಷನ್ ಏ ಪರೀಚಾಪ ಅವೇ ಟೆನ್ಷನ್ ಮಗಳಿಗೆ ಬರೋ ಸ್ಟಾಪ್ ಗೊತ್ತಿಜ್ಜಿ ಅಂಚದೆ ಆನೆ ತೋಡು ಮಂಡ್ಯ ಹತ್ತಂಡ ಬಂದು ಅಂಚ ಮುಲ್ಪರ್ದು ಬಂಗೈಜಿ ಡೈರೆಕ್ಟ್ ರಿಕ್ಷಾಡ್ ಬಂಡ ಅಂಚ ಗೈಸ್ ಅಂಕಲು ಪರೀಕ್ಷಾಡ್ ಸೀದಾ ಪೋದಿಲ್ಲಾಗ ಅಂಚೆ ಸೋನು ಅಂತ ಬಿಟ್ಟು ನೀ ಎಂಕ್ಲೆ ಬೆಂಗಳೂರು ಪೋಡು ಅಂಚ ಅದು ಈ ಬ್ಲಾಗ್ ಇಡಿಗೆ ಎಂಡ್ ಮಲ್ಪ ನೆಕ್ಸ್ಟ್ ವೀಡಿಯೋ ಸಿಕ್ಕುವೆ ಗೈಸ್ until then take care, bye thank you for watching.